ಸ್ಪೀಡ್ ಆತ ಸೀದಾ ಪಡುಬಿದ್ರಿ ಬೀಚಿಗೆ ಬರ್ತಾ ಇನ್ನಿ ಜಾದ ಬಂದ ವಿಜಯದಶಮಿ ಅತ್ತ ಇನ್ನಿ ಪೂರ ಕಡೆ ಇಟ್ಲ ಮೂಲು ಇನ್ನಿ ಶಾರದನ ನೀರಿಗೆ ಪಾಡರೆ ಗಾಂಡ ಎಂಕೆನಾಲು ಗಣಪತಿ ನೀರಿಗೆ ಪಾಡರೆ ಚೌತಿದ ದಿನ ಗಣೇಶನ ಪ್ರತಿಷ್ಠಾಪನೆ ಮಲ್ಪದಿಂದ ಇನ್ನಿ ಪಂಡ ವಿಜಯದಶಮಿ ದಿವಸ ವಿಸರ್ಜನೆ ಮಲ್ಪುನ ಓಲ್ನ ಈತ ದಿನ ಗಣಪತಿನ ದೀಪುಜೇರು ಗಣೇಶ ಚೌತಿ ಇನ್ನಿ ಮುಟ್ಟ ಗಣೇಶ ನಿಜೋಂತ್ನ ಒಂದೊಂದು ದಿನಕ್ಲ ಸಾವಿರ ರಂಗ ಪೂಜೆ ಮಲ್ತತೆ ಇನ್ನಿ ವಿಜಯದಶಮಿ ಇನ್ನಿ ಗಣೇಶನ ವಿಸರ್ಜನೆ ಮಲ್ಪುನ ಬಾರಿ ಗೌಜಿದ ವಿಷಯ ಸ್ವಲ್ಪ ಏತ್ ಜನ ಸೇರಿದ್ರೆ ಪಂಡ ನಿಕ್ಲೆ ತೂಲೆ ಏತ್ ಜನ ಈತ ದಿನ ಗಣಪತಿನ ದೀದ್ದು ಸಾವಿರ ರಂಗ ಪೂಜೆ ಮಲ್ತದ್ದು ಇನ್ನಿ ವಿಸರ್ಜನೆ ಮಲ್ಪುನ ಕಾರ್ಣಿಕ ತೂವರನೆ ಏತ್ ಪೊರ್ಲು ಪೇಟೆ ಹಿಡ್ದು ಬೀಚ್ ಮುಟ್ಟ ಗಣಪತಿ ಮೆರವಣಿಗೆ ಪಲ್ಲಕ್ಕಿ ಬರ್ತೀನಿ ಬರ್ಪುನ ಇಂತ ಬಂದಾಯ್ತು ಬೇಗ ಹೋಗುವ ನಾವು ಬಲೆ ವಿಡಿಯೋ ನಿಕ್ಕಲು ತೂಲೆ ವಿಡಿಯೋ ನಿಕ್ಕಲು ತೂಲೆ ಒಡೆ ಬಲ್ಪುನು ದೇವರು ಅಲ್ಪ ಬರ್ತಾರೆ ದೇವರು ಅಲ್ಪ ಬರ್ತಾರೆ ಹಲೋ ಅಲ್ಪ ಬರ್ಪೇರಿತ್ತೆ ದೇವರು ಬನ್ನ ಇನ್ನಿ ಹರೇ ರಾಮ ಹರೇ ಕೃಷ್ಣ